ಅಪ್ಪೆ ಭಾರತಿನ ಪಾದ ತಾಮರೆಗೆ ಅಡ್ಡ ಬೂರ್ಗಬಲ್ಲೆ, ಸಿಂಧು ಸಾಗರದ ಬಿಂದು ಬಿಂದುಕುಳು ಒಂಜಾದ ಬಲ್ಲೆ. ಬಂಧುಳೆ, ನಮ್ಮ ಭಾರತ ಸ್ವಾತಂತ್ರ್ಯದ ಅಮೃತ ಮಹೋತ್ಸವದ ಸಡಗರ ಸಂಭ್ರಮಾಚರಣೆ ನಮೋಲ್ಲ ಕರೆನ 75 ವರ್ಷದಿಂಚ ಈ ದೇಶದ ಉಳೈ ನಡತನಂಚೆತ್ತನ ಅಭಿವೃದ್ಧಿ ಆದಿಪ್ಪು, ಅತ್ತಂಡ ಮೂಲ ಆಯಿನಂಚೆತ್ತನ ಬೇನ ಬೆಸರ್ಲಾದಿಪ್ಪು, ಅತ್ತಂಡ ಮೂಲು ನಡತಿನಂಚೆತ್ತನ ಬೆತಬೇತ ರೀತಿಯ ಶೈಕ್ಷಣಿಕ ರಾಜಕೀಯ ಬೆತಬೇತ ರೀತಿಯ ಕ್ರಾಂತಿಲಾದಿಪ್ಪು. ಈ ಬಗೆಟ್ ನಮ್ಮ ಒಂಜಾತ್ ಪಿರ ಪಜ್ಜ ದೀದು ತೂಪುನಂಚೆತ್ತನ ಅಗತ್ಯತೆ ಉಂಡು ಸಿಂಹಾವಲೋಕನ ನಮ್ಮ ಮಲ್ಪೊಡಾತಂಡ. ಬಂಧುಳೆ, ಭಾರತ ಸ್ವಾತಂತ್ರ್ಯ ಅಮೃತ ಮಹೋತ್ಸವದ ಬಗೆಟ್ ಏತ್ ಗಂಟೆಲ ನಮ್ಮ ಪಾತ್ರಕತೆ ಮಲ್ಪೊಲಿ ಆಂಡ ಆ ಅಮೃತ ಮಹೋತ್ಸವದ ಆ ಅಮೃತದ ಒಂಜಿ ಸಭೆ ನಮ್ಮ ಹಿರಿಯಾಕ್ಲಿಗಿತ್ತಂಡೋ. ದೇಶಗೂ ಸ್ವಾತಂತ್ರ್ಯ ತಿಕ್ಕೊಡುಂದಿತ್ತಂಡ ಅಕಲ್ನ ಬದುಕನೆ ಗೆಂಡೊಗಡ್ಡುದೇರು, ಅಕಲ್ನ ಬದುಕಡೆ ಬೇನೆ ಬೆಸರು ಪಡೆತೀರು. ಆನಿದ ಕಾಲುಡು ನಮ್ಮ ದೇಶಗೂ ಆ ರೀತಿ ಪಾಶ್ಚಾತ್ಯರ್ನ ದಾಳಿಯಾಂಡ. ಆ ದಾಳಿಡು ಶುರುವಾದ ಈ ನೆಲಟ ಬೇರೆಗೊಂದು ಬತ್ತನಂಚತ್ತನ ಪಾಪಿಲು ನಮ್ಮ ಈ ಭಾರತ ದೇಶದ ಸಿರಿ ಸಂಪತ್ತನ ಅಕುಲು ಕರ್ಮನ ಅಗ್ಗಿದ ರಸ ಜಂಬುದು ಆ ಪುಂಟೆನ ದೆತ್ತ ದಕ್ಕಿನಲ್ಕ ನಮ್ಮ ಭಾರತ ದೇಶದ ಸ್ಥಿತಿನ ಕನತು ಉಂತಾಯರು. ನಮ್ಮಡೆ ಬೇತ ರೀತಿಯ ಆಕ್ರಮಣಗಳು ಪೂರ ಆಂಡು ಇಡೇ ಬೇರೊಗ ಬತ್ತನಕ್ಲೇನಂತುಯ್ಯ ಆ ಪೋರ್ಚುಗೀಸರಾದಿಪ್ಪು, ಡಚ್ಚರಾದಿಪ್ಪು, ಅತ್ತನಂಡ ಈಸ್ಟ್ ಇಂಡಿಯಾ ಕಂಪನಿದ ಮುಖೇನ ಬ್ರಿಟಿಷರಾದಿಪ್ಪು ಮಕ್ಕಳು ಪೂರ ಭಾರತ ದೇಶದಂಚಿ ಬೇರದ ಮುಖೇನ ಬತ್ತದೆ ನಮ್ಮ ದೇಶನೇ ಅಕಲ್ನ ಕಪಿ ಮುಷ್ಟಿಡ ಪತ್ತೊಂಡೇರಿ. ನಮ್ಮ ಮಾತೆರ್ಲ ಅಕಲ್ನ ಗುಲಾಮರಾಪನಂಚೊತ್ತನ ಸ್ಥಿತಿಯಾಂಡು ಕಾರಣ ಈ ಅಪ್ಪೆ ಭಾರತಿನ ಪುಣ್ಯ ಗರ್ಭಡು ಪುಟಿನಂಚೆತ್ತನ ಮಾತೆರ್ಲ ಎಡ್ಡಂತಿನ ಕುಲ ಆದಿಜ್ಜಾಂಡು ಆ ಬ್ರಿಟಿಷರ್ನ ಒಂಜಿ ನೆಸಲೆ ನಕ್ಕು ನಂಚೆತ್ತನ ಪಾಪಿಲ್ಲ ನಮ್ಮ ನಾಡು ಪುಟುದಿತ್ತೇರು ಅಂಚಾಯ ನಡೆದ ಅವರ ನಮ್ಮ ದೇಶಗೂ ಬೋಡಾದೆ ಪೊರಂಬಾಟ ಮಲ್ತನಕುಲು ಬ್ರಿಟಿಷರ್ನ ಗುಂಡುಗು ತನ್ನ ತಿಗಲೆ ಕೊರಪನಂಚೆತ್ತನ ಸ್ಥಿತಿಯಾಂಡು ಬಲಿದಾನ ಪಡೆಪನಂಚೆತ್ತನ ಕಾಲ ಸನ್ನಿಹಿತಾಂಡು. ಬಂಧುಳೆ, ಭಾರತ ದೇಶದ ಬಗೆಟ್ ನಮ್ಮ ಪಂಡೊಂದು ಪೋನಗ ಭಗತ್ ಸಿಂಗ್, ರಾಜ್ಗುರು, ಸುಖದೇವ್ ಇಂಚಿತ್ತನ ಬೇತೆ ಜನಕಲ್ನ ಪುದರ್ಲಿನ ಪಣಪನಮ ಆತ ಮಾತ್ರ ತಂದೆ ನೇತಾಜಿ ಸುಭಾಷ್ ಚಂದ್ರ ಬೋಸರ್ನ ಪುದರ್ ಪಣಪ, ಗಾಂಧೀಜಿನ ಪುದರ್ ಪಣಪ ನಮ್ಮ ತೂವಡು ತುಳುವ ನಾಡಿಡು ಏತು ಜನ ಸ್ವಾತಂತ್ರ್ಯ ಪೊರಂಬಾಟ ಮಲ್ತದೇರೆ. ತುಳುವಪ್ಪನ ಮಟ್ಟೆಲ್ಡು ಭಾರತ ದೇಶಗೂ ಬೋಡಾದೆ ವಾವ ರೀತಿಯ ಪೊರಂಬಾಟ ನಡತದುಂಡು. ಅತ್ತಂಡ ಭಾರತ ದೇಶದ ಪೊರಂಬಾಟಗೂ ಪಿದಡ್ನಂಚಿತ್ತನ ಆ ನಾಯಕರನ್ನ ಒಟ್ಟಿಗೆ ನಮ್ಮ ಕುಲು ಸಕಾಯಿ ಕೊರೊಂದು ತಿಗಲೆಗೆ ಕೊರ್ದು ಅಕಲೆಗೆ ಬೆರಿತಾಂಗು ಕೊರ್ದು ಒತ್ತನಂಚಿತ್ತನ ತುಳುವ ನೆಲತ ಕ್ರಾಂತಿಕಾರಿ ನಮ್ಮ ಸ್ವಾತಂತ್ರ್ಯ ಹೋರಾಟಗಾರರು ತುಳುವ ನೆಲಟ ಏತು ಜನ ಇತ್ತೇರು. ಆತ ಮಾತ್ರ ತಂದೆ ಅಪ್ಪೆ ಭಾರತಿಗೆ ಪೂಪುರ್ಪದ ಮಾಲೆ ಅದು ಆರ್ನ ಕಂಟೆಲ್ಡ ಅಲಂಕಾರ ಆಯಿನಂಚೆತ್ತಿನ ಇನಿ ತನ್ನ ಪ್ರಾಣ ಕರಿದು ಪೋಂಡಲ ಆ ಭಾರತಿನ ಪಾದ ತಾಮರಡು ಒಂಜಿ ಅಡಂಗದ ಕುಲಿನಂಚೆತ್ತಿನ ಆ ಸೌಭಾಗ್ಯನ ಪಡೆಯನಂಚೆತ್ತಿನ ತುಳುವೇರಿ ಏತು ಜನ ಇತ್ತೇರು. ಒಂದೇ ನಮ್ಮ ಆಲೋಚನೆ ಮಲ್ಪಡಾಪುಂಡು ಸರಿ ತೂಪಣದಂಡ ನಮ್ಮ ಗಾಂಧೀಜಿಯಿಂದ ಪಣದುಳ್ಳ ಖಂಡಿತವಾದ ಗಾಂಧೀಜಿ ರಾಷ್ಟ್ರಪಿತ. ನಮ್ಮ ತುಳುವ ನೆಲತ ಗಾಂಧೀಜಿಯರು ಗೊತ್ತುಂಡೆ ನಿಕ್ಕಲಿಗೆ ಕಾರ್ನಾಡು ಸದಾಶಿವರಾಯರನ ಪುಣ್ಯಾತ್ಮರನ ಕಥೆಗೆ ಎನ್ನಗ ನಂಕೊರ ರೋಮಾಂಚನ ಆಪುಂಡು. ಜಗತ್ತಡು ಮಸ್ತ್ ಜನ ಶ್ರೀಮಂತರಿಪ್ಪೆ ರಕಲ ಲೆಕ್ಕಾಚಾರ ತೂಪ ಭಾರತ ದೇಶದ ಒಂಜಾತ್ ಶ್ರೀಮಂತೆರಡು ನಮ್ಮ ಕಾರ್ನಾಡು ಸದಾಶಿವರಾಯರ್ಲ ಒರಿ ಒಜಾತ್ ಆಜಿ 7 ಜನ ಶ್ರೀಮಂತರನ ಪೈಕಿ ನಮ್ಮ ಕಾರ್ನಾಡು ಸದಾಶಿವರಾಯರ್ಲ ಅಪ್ಪಟ ಶ್ರೀಮಂತ ಆದಿತ್ಯರು ಆಂಡ ಆತೆ ಅಪ್ಪಟ ದೇಶಭಕ್ತಿ ಆದಿತ್ಯರು. ಕಾರ್ನಾಡು ಸದಾಶಿವರಾಯರು ಗಾಂಧೀಜಿರದ ಪ್ರಭಾವಿತರಾಯರು. ಗಾಂಧೀಜಿನ ಅಸಹಕಾರ ಚಳವಳಿದೊಟ್ಟಿಗೆ ಆರು ಸ್ವಾತಂತ್ರ್ಯದ ಸಂಗ್ರಾಮಗ ಆರು ಪೊಗ್ಗೇರು. ಆತ ಮಾತ್ರ ತಂದೆ ವಕೀಲ ವೃತ್ತಿನ ಬಿಡಿದು ಗಾಂಧೀಜಿನೊಟ್ಟಿಗೆ ಆರು ಬರಿ ವಿಶೇಷವಾದ ಆರ್ನ ಈ ಪೊರಂಬಾಟದ ಸಂದರ್ಭಡು ಇಲ್ಲಿ ಬದುಕು ಓವುಲಾರಿಗೆ ಬೊಡ್ಚೆ ಪನ್ಪನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಆರ್ನ ಒಂಜಿ ದಾನಶೀಲ ಗುಣ ನಮ್ಮ ಏಪಲ ಮೆಚ್ಚೋಡು. ಓಡೆ ಮುಟ್ಟಾರ್ನ ದಾನಶೀಲ ಗುಣ ಇತ್ತಂಡು ಕೆಂಡ ರಡ್ಡನೆ ವಿಶ್ವಯುದ್ಧ ಆದಿತ್ತಂಡು
ಸೆಕೆಂಡ್ ವರ್ಲ್ಡ್ ವಾರ್ ಎಂದು ಪಣಪತ್ತೆ ಆ ಸಂದರ್ಭಡು ಉನಿಯರೆ ಗತಿದಾಂತೇನಂಚೆತ್ತನ ಸಂದರ್ಭಡು ಒಂಜಾತ ರೇಷನ್ ಕೊರ್ಪನಂಚೆತ್ತನ ಕಾಲ ಇತ್ತಂಡು ₹5 ರೇಷನ್ ತಿಕ್ಕಣಂದ ಆ ಸಂದರ್ಭಡು ಪಿದೈ ಐಗ ₹10 ಬೆಲೆ ಎತ್ತಂಡು ಸಂಪದ್ಭರಿತರಾಯನಂಚೆತ್ತನ ಶ್ರೀಮಂತರಾಯನಂಚೆತ್ತನ ಮೇರು ದಾದ ಮಲುಪು ಬೇರೆ ಕೇಂಡ ₹10 ತಿಕ್ಕುನಂಚೆತ್ತನ ಆ ಪೂರ ಸೊತ್ತುಳಿನ ದಿನಸಿಲೆಂದೆತ್ತದ ಬಡ ಬಗ್ಗೆರಿಗೆ ₹5 ಕೊರೊಂದಿತ್ತೇರು ರೇಷನ್ ಕೊರೊಂದಿತ್ತೇರು ಅಡೆವರೆ ಮುಟ್ಟು ತನ್ನ ದಾನ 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 ಪಂಡದ ತನ್ನ ಸರ್ವಸ್ವಲ್ಲ ಆರು ಕಳೆವನು ಬೇರೆ ಕಟ್ಟ ಕಡೆಕ್ಕೆ ಆರ್ನ ಪರಿಸ್ಥಿತಿ ಓಡೆ ಬತ್ತಿ ಎತ್ತುನಂದು ಕೆನ್ನಗ ಮಲೇರಿಯಾ ಸೀಕ ಬರ್ಪುಂಡು ಅರೆಗೆ ರಾಜಕೀಯ ಪ್ರವೇಶ ಸಂಪತ್ತಿಜ್ಜಿ ಬಂಡದೆ ಸ್ವಾತಂತ್ರ್ಯ ತಿಕ್ಕಬೇಕು ಅರೆಗೆ ಅವಕಾಶ ತಿಕ್ಕುಜಿ ಐದು ವಂಚಿತರಾಪೇರು ಕಟ್ಟ ಕಡಕ ಜೀವನದ ಕಡೆ ಕ್ಷಣುಡು ಅರೆಗೆ ಮಲೇರಿಯಾ ಸೀಕ ಬತ್ತದೆ ಆರು ಮಾರ್ಗದ ಬರಿಟೆ ಪ್ರಾಣ ಕಳೆವನ್ನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಆದಿಪ್ಪುಂಡು ಅಪ್ಪೆ ಭಾರತಿಗೆ ಅಂಚಿತ್ತಿನ ತುಳುವಪ್ಪೆಗೆ ಅಂಚಿತ್ತಿನ ದಾನಶೀಲ ಗುಣ ಇತ್ತಿನಂಚೆತ್ತನ ಸ್ವಾತಂತ್ರ್ಯ ಪುರಂಬಾಟುಡು ತನ್ನ ಸಕೈ ಮಲ್ತನಂಚೆತ್ತಿನ ಅಂಚಿತ್ತಿನ ವೀರ ಬಾಲೆ ನನದುಂಬುಗು ತಿಕ್ಕೆರ ಸಾಧ್ಯನ ಆಲೋಚನೆ ಮಲ್ಪಡು ಕುದ್ಮಲ್ ರಂಗರಾಯರು ಜಾತಿ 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 ಪಣಪನ ನಿಲಟ್ಟು ಸ್ವಾತಂತ್ರ್ಯ ಪೂರ್ವಡ್ಲ ನಮ್ಮ ದೇಶ ನಡತಂಡು ಸಂವಿಧಾನ ಬರೇನಂಚೆತ್ತನ ಅಂಬೇಡ್ಕರ್ನ ಒಂಜಿ ಚಿಂತಾಜನಕ ಪರಿಸ್ಥಿತಿ ಬ್ಯಾರಿಸ್ಟರ್ ಪದವಿ ಪಡೆದು ಬತ್ತಿರಂದ ಅಣ್ಣ 5 ಬೊಕ್ಕಲು ಅರೆಗೆ ತಿಕ್ಕನಂಚಿತ್ತನ ಆ ಬೇನೆ ಸಮಾಜಡು ಆರು ಮಲ್ತನಂಚಿತ್ತನ ವಿಶೇಷವಾಯಿನಂಚಿತ್ತನ ಸಾಧನೆ ಅವು ಲೆಕ್ಕೋಗೆ ತಿಕ್ಕಂದೆ ಪೋಪನಂಚಿತ್ತನ ಸ್ಥಿತಿ ಆದಿತ್ತಂಡು ಕಟ್ಟ ಕಡೆಗೆ ಬೌದ್ಧ ಧರ್ಮನು ಆರು ಸೇರುನಂಚಿತ್ತನ ಸ್ಥಿತಿ ಅಂಡ್ ಆಲೋಚನೆ ಮಲ್ಪಡು ದೇಶದ ಸಂವಿಧಾನದ ರಚನೆ ಸಂವಿಧಾನದ ಕರ್ತೃ ಡಾಕ್ಟರ್ ಭೀಮರಾವ್ ರಾಮ್ಜಿ ಅಂಬೇಡ್ಕರ್ ಪಂದ್ರೆ ನಮ್ಮ ಕಿರಿಕಲ ಎದೆ ತಟದ ಪಂಪ ಅಂಚಿತ್ತಿನ ಅಂಬೇಡ್ಕರ್ ನಂಚಿತ್ತಿನ ಒಂಜಿ ಪುಣ್ಯ ಪುರುಷರು ದೇಶದ ಪುಟ್ಟದು ನಮಕ್ ವಿಶೇಷವಾದ ದಲಿತ ನಾಯಕರಾದ ಮೆರೆದ ಬತ್ತನಂತ ಇನಿ ಸಂವಿಧಾನ ಶಿಲ್ಪಿಯಾದ ಆರ ಮೆರೆದ ಬತ್ತರೆ ತುಳುನಾಡದ ಒಂಜಿ ಅಂಬೇಡ್ಕರ್ ಏರಂದ ಕೇಂಡ ಅವು ಕುದ್ಮಲ್ ರಂಗರಾಯರು ಬ್ರಾಹ್ಮಣ ವಂಶೋಡು ಪುಟಿಯರನ್ನ ದೀನ ದಲಿತರಿಗೆ ಬೋಡಾದು ಶೋಷಿತರಿಗೆ ಬೋಡಾದು ತನ್ನ ಬದುಕನ್ನು ಗಂಧದೋಪಾದಿಡು ತರಿತರು ಕುಡ್ಲದ ಪ್ರದೇಶ ನಮ್ಮ ಬಿಜೈದ ಪ್ರದೇಶ ತೂಯನ್ನಂಡ ಉಜಾತ್ ದಲಿತ ಸಮುದಾಯದ ಕುಲಿನ ಬಲಿಷ್ಠರಾತಿರನ್ನಂಡ ಅವು ಕುದ್ಮಲ್ ರಂಗರಾಯರ ಕೊರನಂಚಿತ್ತನ ಕೊಡುಗೆ ಕುದ್ಮಲ್ ರಂಗರಾಯರು ಆ ಬಡ ಜನಕಲಿಗೆ ಅತ್ತಂಡ ಶೋಷಿತರಿಗೆ ವಿದ್ಯಾಭ್ಯಾಸಗಾರ ಒತ್ತು ಕೊರಡ ಬಣ್ಣದ ಆರ್ನ ಪುರಾಪಡಿತ ಹಾಸ್ಟೆಲ್ನ ತುವಂದುಳ್ಳ ಅವು ಆರ್ನ ತ್ಯಾಗದ ಪ್ರತೀಕ ಓಡೆವರೆ ಮುಟ್ಟ ಕೇಂಡ ಅಂಚಿತ್ತಿನ ಸಂಪದ್ಭರಿತ ವ್ಯಕ್ತಿ ಹೃದಯ ಶ್ರೀಮಂತಿಕದ ವ್ಯಕ್ತಿ ಬೊಕ್ಕೊರೆಗೆ ತಾನ ಬಾಯಿಡ ಪನ್ಪನತ್ತೆ ತನ್ನ ಕರ್ಲ ಬಳ್ಳಿನೇ ಬೊಕ್ಕೊರೆಗೆ ಪಂಡ ಓಡೆ ಮುಟ್ಟ ಕೇಂಡ ದಲಿತಗೆ ವಿವಾಹ ಮಲ್ತು ಕೊಡ್ತೀನಂಚೆತ್ತನ ಕೀರ್ತಿ ಇತ್ತನಂಡ ಅವು ಕುದ್ಮಲ್ ರಂಗರಾಯರಿಗೆ ಸಾಮಾಜಿಕ ಕ್ರಾಂತಿ ಮಲ್ತನಂಚೆತ್ತನ ನೇತಾರೆ ನಮ್ಮ ಕುದ್ಮಲ್ ರಂಗರಾಯರೇ ಬಂದುಳೆ ನಮ್ಮ ತೂವಂದ ಬಂಡ ಕುಡ್ಲಾಡಿ ಎತೋ ಜನ ಸ್ವಾತಂತ್ರ್ಯ ಪ್ರೇಮಿಲಿತ್ತೇರೆ ಸ್ವಾತಂತ್ರ್ಯ ಪುರುಂಬಾಟಗಾರರಿತ್ತೇರೆ ಆಲೋಚನೆ ಮಲ್ಪಲೆಗೆ ಅಮ್ಮೆಂಬಳ ಬಾಳಪ್ಪೆರು ಅತ್ತಾವರ ಎಲ್ಲಪ್ಪೆರು ನಮಕ್ ಆಲೋಚನೆ ಮಲ್ಪಡು ಅತ್ತಾವರ ಎಲ್ಲಪ್ಪೆರ್ನ ಕಥೆಗೆ ಅನ್ನಗ ರೋಮಾಂಚನ ಆಪುಂಡು ಅರ್ಲ ಬ್ಯಾರಿಸ್ಟರ್ ಪದವಿ ಪಡೆಯನಂಚೆತ್ತನ ಪುಣ್ಯಾತ್ಮೆ ನಮ್ಮ ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್ನ ಒಟ್ಟಿಗೆತ್ತಿನ ಅರ್ನ ಲೆಕ್ಕಾಚಾರಗಳನ್ನು ತೂವಂದಿತ್ತಿನಾರು ಅತ್ತಾವರ ಎಲ್ಲಪ್ಪೆರು ಅರ್ಲ ಸ್ವಾತಂತ್ರ್ಯ ಪೊರಂಬಾಟೋಡು ತನ್ನಂತಾನೆ ತೊಡಗಿ ಸಾವಂದೇರೆ ಬಂದುಳೆ ಖಾಲಿ ಅಂಜನಕಲು ಮಾತ್ರತ್ತೆ ಮುಲ್ತ ಉಮಾದೇವಿ ಆದಿಪ್ಪು ಕಮಲಾದೇವಿ ಆದಿಪ್ಪು ಕಮಲಾದೇವಿ ಚಟ್ಟೋಪಾಧ್ಯಾಯ ಮೊಕ್ಕಲು ಪೂರ ದೇಶಗು ಬೋಡದ ಪೊರಂಬಾಟ ಮಲ್ತನಕಲು ಐದಲ ಮೂಲಗ ಬೋಂಡ ಪ್ರಪ್ರಥಮ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಉಳ್ಳಾಲದ ವೀರರಾಣಿ ಅಬ್ಬಕ್ಕ ಅಂದ ನಮ್ಮ ಪನ್ಪ ಎಡಮುಂಚದ ಬೇರೊಗ ಬತ್ತನಂಚೆತ್ತನ ಪೋರ್ಚುಗೀಸರನ ವಿರುದ್ಧ ಪೊರಂಬಾಟ ಮಲ್ತನಂಚೆತ್ತನ ತನ್ಕ ತಾಕತ್ತದ ಅಪ್ಪೆ ನಮ್ಮ ಉಳ್ಳಾಲದ ವೀರರಾಣಿ ಅಬ್ಬಕ್ಕ ಒಂದೇನ ಪೂರ ನಮ್ಮ ಮದಪೆರ ಬಲ್ಲಿನಿ ಆಲೋಚನೆ ಮಲ್ಪಡು ನಮ್ಮ ವಾರೀತಿ ಅಕ್ಲೆ ಗೌರವ ಕೊರೊಂದುಳ್ಳ ಗಾಂಧೀಜಿ ಕುಡ್ಲಾಗ ಬೈದಿಜರ ಮೂಜಿ ಸರ್ತಿ ಗಾಂಧೀಜಿ ನಮ್ಮ ಕುಡ್ಲಾಗ ಬೈದೇರು ನಮ್ಮ ಮನೋಹರ ಪ್ರಸಾದಿರು ಬಾರಿ ಪೊರುಳು ಅವೇನ ತಿಳಿಪಾವೇರು ಸಾರತ್ವರ್ಮನುತ ಇರುವಾಗೂ 5 ಸಾರತ್ವರ್ಮನುತ 27ಕ್ಕೆ ಸಾರತ್ವರ್ಮನುತ 34 ಇಸವಿಗೆ ನಮ್ಮ ಕುಡ್ಲಾಗ ಬೈದಿರಾರು ಆತ ಮಾತ್ರ ತಂದೆ ತುಳುನಾಡದಾದ್ಯಂತ ಆರು ತಿರುಗಿದೇರು ಅರೆಗೂ ತುಳುವೇರು ಕೊರ್ತನಂಚೆತ್ತನ ಮೋಕೆ ಆ ಬಾರಿ ಅದ್ಭುತ ಓಡೆ ಮುಟ್ಟ ಕೆಂಡ
ಸ್ವಾತಂತ್ರ್ಯ ಸಂಗ್ರಾಮದ ಕಾಲುಡು ಪಣವುಗು ಬೋಡಾದು ಮಸ್ತ್ ಸಂಕಷ್ಟ ಎತ್ತಿನಂಚೆತ್ತನ ಪುಡ್ತುಡು ತುಳುವೇರು ಪೂರ ತನ್ನ ಕಿಕ್ಕಿಲ್ದ ಕರಿಮನೆ ಸಮೇತ ಸೇರ್ದು ಆ ಬಂಗಾರ ಕೈತಿತ್ತನಂಚೆತ್ತನ ಕಾಜಿ ಬಂಗಾರ ಪೂರ ಅರೆಗೆ ಆರ್ನ ಸೆರಂಗಿಗೆ ಆರ್ನ ಜೋಳಿಗೆಗೆ ಪಾರ್ದಿನ ನೆಂಪು ಏಪಲ ಮದ ಪೆರೆಜ್ಜಿ ಆ ಸಂದರ್ಭಡು ಒಂಜಿ ಬಾಲೆನು ನಮ್ಮ ಏಪಲ ನೆನಪುದಿವಡು ಅನುಪಮ ಪಣಪನಂಚೆತ್ತನ ಒಡಿಪುದ ಬಾಲೆ ಅನುಪಮ ಪಣಪನಂಚೆತ್ತಿನ ಆ ಬಾಲೆ ಒಂಜಿ 5 ವರ್ಷ ಪ್ರಾಯದ ಬಾಲೆ ಆದಿಪ್ಪು ಆ ಬಾಲೆ ಗಾಂಧೀಜಿ ಬತ್ತಿಬೆಟ್ಟಿಗೆ ಇಲ್ಲದ ಕುಲು ಬಾಲೆದ ಕೈಟ್ ಬಂಗಾರದ ಕಾಜಿನ ಗಾಂಧೀಜಿನ ಸೆರಂಗಿಗೆ ಪಾಡಪಯರಿಗೆ ಬಾಲೆಗೋರರ ಕಾಜಿನ ಕೊರ್ನಗತ್ತ ದಾದನವಂತ ವ್ಯಾಮೋಹ ಬಾಲೆ ಅಕರಬಹುದು ಬೊಟ್ಟು ಕಟ್ಟ ಬುಲ್ತುಂಡಿಗೆ ಗಾಂಧೀಜರಿನ ತರ್ಕದ ಪತ್ತಿರ ಅನುಪಮ ಪನ್ಪನಂಚತ್ತನ ಬಾಲೆನ ಬಾಲೆದ ಕೈಕ ಕುರ ಆ ಕಾಜಿನ ದೆತ್ತದ ಕೊರಿಯರಿಗೆ ಇದ ಮಗ ಪತೋನು ಒಂದು ಆಂಡ ಆ ಬಾಲೆನ ಜಪಡದು ಬಾಲೆ ಒಂಚೂರು ಅಕರ ಪೋಯಿನ ಬಾಲೆ ಪಿರ ಪಾರೊಂದು ಬುಲ್ತೊಂದು ಬತ್ತಂಡಿಗೆ ಬುಲ್ತೊಂದು ಬತ್ತದ ಗಾಂಧೀಜಿನ ಕೈಕ ಕಾಜಿನ ಕುರ್ದು ಏರ್ಲ ಪಂತಜರು ಏರ್ಲ ಜೋರು ಮಲ್ತಜರು ಏರ್ಲ ಒತ್ತಡ ಪಾಡಿಜರು ಆ ಬಾಲೆಗೆ ದಾದ ಆತನಂದು ಗೊತ್ತುಜ್ಜಿ ಖಾಲಿ ಗಾಂಧೀಜಿನ ತರ್ಕೆಲ್ಗೆ ಏತ ತಾಕತ್ತುಂಡು ನಮ್ಮ ಆಲೋಚನೆ ಮಲ್ಪಡು ಆ ಬಾಲೆ ಪಾರು ಬತ್ತದೆ ಗಾಂಧೀಜಿನ ಕೈಟ್ ಈ ಕಾಜಿನ ಕೊರ್ಪುಂಡುಗೆ ಕಾಜಿನ ಕೊರ್ದು ಗಾಂಧೀಜಿನ ಕಾರು ಬತ್ತುಂಡುಗೆ ಅಂಚಿತನ ಅನುಪಮ ಪಣಪನಂಚಿತ್ತನ ಬಾಲೆ ತನ್ನ ಜೀವನದ ಸುಖನು ಒವೆಲ್ಲ ಪಡೆವಂದೆ ಆರು ಸನ್ಯಾಸಿನಿಯಾದ ಆರು ತಪಸ್ವಿನಿಯಾದ ಗಾಂಧೀಜಿನ ಆಶ್ರಮಡು ಕಟ್ಟ ಕಡೆವರೆ ಮುಟ್ಟು ತನ್ನ ಜೀವನ ಕರಿತಿರಿಗೆ ಬಂದುಳೆ ಒಂದು ನಮ್ಮ ಬದುಕಿಗೆ ಅನುಪಮವಾಯಿನಂಚಿತ್ತನ ಸಂದೇಶ ಈ ಅನುಪಮ ಪಣಪನಂಚಿತ್ತನ ಬಾಲೆರ್ದು ಆರು ನಮ್ಮ ತುಳುನಾಡ್ದಾರ ಪಂಡ್ರೆ ನಂಗೆ ಬಾರಿ ಪೆರ್ಮೆ ಹಾಕೊಂಡು ಬಂದುಳೆ ಆಲೋಚನೆ ಮಲ್ಪುಲೆಗೆ ಇಡೆಗೆ ನಮ್ಮ ತುಳುನಾಡದ ಸ್ವಾತಂತ್ರ್ಯ ಕ್ರಾಂತಿ ಮುಗಿಯುಂಡ ಮಾತಿರ್ಲ ಪಣರೆ ಯಾರು ಎಂಚ ಭಾರತದ ಪ್ರಪ್ರಥಮ ಸ್ವಾತಂತ್ರ್ಯ ಸಂಗ್ರಾಮ ಅವು ಏಪ ನಡತಿನಿಂದ ಕೇಂಡ 1857 ಇಸವಿ ಅವು ಸಿಪಾಯಿ ದಂಗೆ ಎಂದು ಪಣಪೇರು ಅವು ಅವು 10 ಬಣಪನತ್ತೆ ಚರಿತ್ರೆ ಅವು ತೆಕ್ಕೊಂಡು ಆಂಡ 5 ಪೂರ್ವಗೂ 5 ದುಂಬುಗೂ 1837 ಇಸವಿಡ ನಮ್ಮ ತುಳುವೇರು ನಮ್ಮ ಸ್ವಾತಂತ್ರ್ಯ ಪೊರಂಬಾಟ ಮಲ್ತದ ನಮ್ಮ ಆನಿದ ಕಾಲದ ಈಸ್ಟ್ ಇಂಡಿಯಾ ಕಂಪನಿ ಓಡೆ ಮೊರೆ ಮುಟ್ಟ ಅಕಲ ಚರ್ಬಿ ತೊತ್ಪಾದನಕ್ಕೆ ಏನಾಗ ಧಾನ್ಯನು ಕಪ್ಪ ಕೊರ್ಪನಂಚತ್ತನ ಸ್ಥಿತಿನ ದೆತ್ತದ ನಿಗಲು ನಾಣ್ಯ ಕೊರಡು ಒಂದು ಬಂಡೇರಿ ಆಂಡ ಆ ಕಾಲಘಟ್ಟರು ಉನ್ನೇನ ಪೂರ ಮುಲ್ತ ಕೃಷಿಕರ ವಿರೋಧಿ ಸೈರು ಉನ್ನೇನ ರೈತದಂಗೆ ಅಂದು ಪಂಡೇರು ಆ ಪೊರ್ತುಡು ಕಲ್ಯಾಣಪ್ಪೆ ಪಣಬನ ಕೊಡಗುದ ಆಯೇ ಪೊರಂಬಾಟಗು ದುಂಬರ್ಪೆ ಮುಲ್ತ ಹುಲಿಕುಂದ ನಂಜಯ್ಯ ಆತ ಮಾತ್ರ ತಂದ ರಾಮೇಗೌಡ ಇಂಚಿತ್ತನಗಲು ಪೂರ ಒಟ್ಟಾಪೇರು ನಮ್ಮ ಪುತ್ತೂರುಡ್ದು ನಮ್ಮ ಸುಳ್ಳ್ಯಾರ್ದು ಈ ಕ್ರಾಂತಿ ಶುರುವಾಪುಂಡು ಬೆಳ್ಳಾರೆ ನೆತ್ತ ಕೇಂದ್ರ ಆದಿಪ್ಪುಂಡು ಬೆಳ್ಳಾರೆಡು ಬ್ರಿಟಿಷರ್ನ ಟ್ರೆಜರಿ ಇತ್ತಂಡು ತಿಜೋರಿ ಇತ್ತಂಡು ಅವಳು ಮೊಕ್ಕಲು ಪೂರ ದಂಡಡು ಬರ್ಪೇರೆ ಓಡೆ ಬರೋ ಮಟ್ಟ ಮಕ್ಕಳ ಕೋಪ ಉರ್ಕಂಡು ಕೆಂಡ ಒಂಜಿ ವೇಳೆ ನಾಣ್ಯನ ಮಕ್ಕಳು ಕಪ್ಪಾದ ಕೊರಿಯರ ನಂಡ ಎಲ್ಲದ ದಿನ ಭೂಮಿನೇ ಮಾರ್ದು ಪೊಪ್ಪನಂಚೊತ್ತನ ಸ್ಥಿತಿ ಆಪುಂಡು ಅಕ್ಕಳಿಗೆ ಅಡವುದಿ ಪನಂಚೊತ್ತನ ಕಾಲ ಬರ್ಪುಂಡು ನಮ್ಮ ದಿಕ್ಕು ತಪ್ಪುಡು ಪನ್ಪನ ಸ್ಥಿತಿ ಎನ್ನಿನಂಚೆತ್ತನ ಅಕ್ಕುಲು ನೆಕ್ ಬ್ರಿಟಿಷರಿಗೆ ಈಸ್ಟ್ ಇಂಡಿಯಾ ಕಂಪನಿ ದಕ್ಕಲಿಗೆ ಪಿತೂರಿ ಮಲ್ತೊಂತಿನಾಯನ ಅಡೆಗೆ ಕರ್ತ ಕೆರ್ಪೇರು ಅವು ಏರಿಂದ ಪುರಾಪು ಪಣಪುಜ್ಜಿ ದಾಯಕೆಂಡ ನಮ್ಮ ದಾಖಲೆಡುಂಡು ಅಂಚಿತ್ತನಾಯನ ನಮ್ಮ ಆಯನೇ ಪಿತೂರಿ ಮಲ್ತನಾಯನ ಕರ್ತು ಕೆರ್ಪೇರು ಕೆರ್ಪನೆ ಮಾತ್ರ ತಂದೆ ಅಕ್ಕಲು ಕೋಪಡು ಕ್ರೋಧಡು ಬರ್ಪೇರು ಬೆಳ್ಳಾರೆ ದುಂಬು ತುಳು ಭಾಷೆಡೈಕ್ ಬುಳರಿ ಪಣಪನಂಚೆತ್ತನ ಪುದರಿತ್ತಂಡ ಊರಿಗೂ ಅಲ್ಪ ತಿಜೋರಿನ ದರ್ತದ ಬಿಚ್ಚವೆರು ಐಟಿತ್ತಿನಂಚೆತ್ತನ ಪಣವು ಪದ್ದಯಿ ಆತ ಮಾತ್ರ ತಂದ ಅವಲಿತ್ತಿನಂಚೆತ್ತನ ಸೊತ್ತುಲೇನ ಪೂರ ಬಡ ಬಗ್ಗೆರೆಗೆ ದಾನ ಮಲ್ಪೇರು ಅಲ್ತ್ರದಕ್ಕೆಲ್ಲ ಪೊರಂಬಾಟ ದುಂಬರ್ಪುಂಡು ದುಂಬತ್ತದ ಬಂಟ್ವಾಳಗೆ ಬರ್ಪೇರು ಬಂಟ್ವಾಳಗೆ ಬರೊಡ್ಡ ದುಂಬು ಅಕ್ಕುಲು ಸುಳ್ಯದ ಒಂದು ವಿಶೇಷ ಬಾಯಿನಂಚೆತ್ತನ ಬ್ರಾಹ್ಮಣ ಸಮುದಾಯನು ನಮ್ಮ ನೆನಪು ಮಲ್ಪೊಡಾಪುಂಡು ದಾಯಕೆಂಡ ಶಾರಾ ಮನೆತನದ ಒಂದು ಸ್ಥಾನಿಕ ಬ್ರಾಣರು ಪೊರಂಬಾಟಗು ಬತ್ತಿನಕ್ಲೆ ಪೂರ ಆಶ್ರಯ ಕೊರಿಯರು ಬ್ರಿಟಿಷರ ಅಕ್ಲ ಆತು ಸುಲಭಡು ಒಟ್ಟಾರೆ ಬುಡೊಂದಿಜ್ಜಾಂಡು ಮದಿಮೆದ ನಿಲೆಟ್ ಒಟ್ಟಾಪನಂಚೆತ್ತನ ಸ್ಥಿತಿ ನಿರ್ಮಾಣ ಆದಿತ್ತಂಡು ಆನಿದ ಕಾರಡು ಮದಿಮೆ ಆಯಿನಂಚೆತ್ತಿನ ಮದಿಮೆದ ಮುಖೇನ ಒಟ್ಟಾಯಿನಂಚೆತ್ತನ ಕಂಡ ಇನಿಕಲ ಮದಿಮೆದ ಕಂಡ ಅಂದು ಪುದರುಂಡು ಈ ಶಾರಾ ಮನೆತನದ ಸ್ಥಾನಿಕ ಬ್ರಾಣೆರ ಮಕ್ಕಳ ಆಶ್ರಯ ಕೊರಿಯರ ಪಂಡದ ಮೊಕ್ಕಲು ಪೂಜೆದ ಬೆರಣರಾದಿತ್ಯರು ಮೊಕ್ಕಲನ ಪೂಜೆದ ಬೇಲೆನ ಕೈ ತತ್ತ ಬಿಡ್ಪೇರು ಮೊಕ್ಕಲ ಮಿತ್ತ ಶಿಕ್ಷೆ ಕೊರ್ಪೇರು ಆತ ಮಾತ್ರ ತಂದೆ ಆಲ್ತರ ದುಂಬತ್ತ ಬತ್ತನಂಚೆತ್ತನ ಈ ದಂಡು ಬಂಟ್ವಾಳಗೆ ಬರ್ಪೇರು ಬಂಟ್ವಾಳಗೆ ಬಂದಾಗ ಲಕ್ಷ್ಮಪ್ಪ ಬಂಗಾರಸೆ ಅಕ್ಲೆನ್ ತಡಪೇರು ಲಕ್ಷ್ಮಪ್ಪ ಬಂಗಾರಸೆ ಬನ್ಪನಂಚೆತ್ತನ ಜೈನ ಅರಸು
ನಿಕ್ಕುಲು ಕಾಲಿ ಮೂಜಿನಾಡುದ ಒಂಜಿ ಪೊರಂಬಾಟ ಆಂಡ ಯಾರಂದು ಒಂದು ಸ್ವಾತಂತ್ರ್ಯ ಸಂಗ್ರಾಮ ಆವಡು ದೇಶದ ಅಂದ ಪಣಪೇರು ಆ ಪೊರ್ತುಡು ಆರು ಅಕ್ಲಿನ ಒಟ್ಟು ಬಾರ್ದು ಆನಿದ ದಿನ ಧರ್ಮದೈವ ಕೊಡಮಂದಾಯಗ ನೇಮ ಕೊರ್ಪೇರು. ಧರ್ಮದೈವ ಕೊಡಮಂದಾಯಗೆ ನೇಮ ಕೊರ್ದು ಧರ್ಮದೈವಳ ಅರಿಕೆ ಮಲ್ಪೇರು ಇಂಚೆಂಚೆಂಕಲು ಸ್ವಾತಂತ್ರ್ಯ ಪೊರಂಬಾಟ ಆದ ಬ್ರಿಟಿಷರ್ನ ವಿರುದ್ಧ ಪೋಪ ಈ ಅನುಗ್ರಹ ಮಲ್ಪಡು ಪನ್ನಗ ದೈವ ಅಪ್ಪನೆ ಕೊರ್ಪುಂಡು ಸ್ವಾತಂತ್ರ್ಯ ನಿಖಲಿಗೆ ತಿಕ್ಕೊಂಡು ಅಂಡ ಒರಿಪವನ ಬುಡುಪನ ನಿಖಲ ಕೈಟುಂಡು ದೈವದ ಅಪ್ಪನೆ ಆಪುಂಡು ಈ ಧೈರ್ಯನ ಪತಣ ಬೇರೆ ಅಲ್ತರ ದುಂಬತ್ತ ಬರ್ಪೇರೆ ಬಂಟ್ವಾಳ ಕರಿತದೆ ಕುಡಲಗೆ ಬರ್ಪೇರೆ ಒಂಜಿ ಮರ್ಗಿಲ್ಗೆ ಒಡಿಪುದ ಮರ್ಗಿಲಿಡ್ದು ಬರ್ಪುಂಡು ದಂಡು ಒಂಜಿ ಮರ್ಗಿಲ್ ಕಾಸರೋಡದ ಮರ್ಗಿಲಿಡ್ದು ದಂಡು ಬರ್ಪುಂಡು ದಂಡು ಬನ್ನಗ ನೇತ್ರಾವತಿ ತುದೆ ಕಾಪಗ ಪಾಂಪಿಜ್ಜಾಂಡು ಆ ಕಾಲೆಗಟ್ಟಡು ಓಡಾಡು ಬಚ್ಚಿನಕ್ಲಿಗೆ ಬ್ರಿಟಿಷರ್ನ ಸೈನಿಕರ ಪೆಟ್ಟು ಮಾಡುವೇರೆ ಅವಕ್ಲಿನ ಬೆರಿ ಬತ್ತುವೇರೆ ನಮ್ಮ ಹೋರಾಟಗಾರರು ಬೆರಿ ಪತ್ತದೆ ಕುಡ್ಲಡಿತ್ತಿನಂಚೆತ್ತಿನ ಮಾತ ಬ್ರಿಟಿಷ್ ಪೊಲೀಸ್ ತಕ್ಲಿನ ಬ್ರಿಟಿಷ್ ಸೈನಿಕರನ ಮುಲ್ತ ದಂಡು ಅಕ್ಲಿನ ಬೆರಿ ಪತ್ತದ ಬೆರಿ ಬೊಟ್ಟದು ಅಕ್ಲಿನ ಬೆರಿ ಪತ್ತದ ಅಕ್ಲೆ ಅನ್ಯಾಯಗಾರನ ಮಟ್ಟ ಪಾಡುವೇರ ಆ ಕಾಲುಡು ಬ್ರಿಟಿಷರ್ನ ಸೈನ್ಯ ಮಟ್ಟಬೋಪನಂಚೆತ್ತಿನ ಆ ಸಂದರ್ಭಡು ಮುಕ್ಕುಲುದಾದ ಮಲ್ಪೆರೆ ಕೆಂಡ ಇತ್ಯದ ಕುಡ್ಲದ DC ಕಚೇರಿ ಅಪಗ ನಮಕ್ ಕರ್ನಲ್ ಲೆಹಾರ್ಡಿನ ಒಂಜಿ ಬಾರಿ ವಿಶೇಷವಾದ ಆಯನ ಒತ್ತು ಆಯನ ಈ ಕ್ರೌರ್ಯ ಈ ಸಂದರ್ಭಡು ದಾನೆ ಆಪಣೊಂದು ಕೆನ್ನಗ DC ಕಚೇರಿದ ಮಿತ್ತಿತ್ತಿನಂಚೆತ್ತನ ಬ್ರಿಟಿಷ್ ಧ್ವಜವನ್ನು ಜಪುಡಾದೆ ಅವೇನು ಪೊತ್ತಾದೆ ಇತ್ತದ ಬಾವುಟ ಗುಡ್ಡೆಂದು ಪಣಪತ್ತೆ ಅವಳು ಸೂರ್ಯ ಚಂದ್ರ ಇತ್ತಿನಂಚೆತ್ತನ ಕೇಪುಳ ರಂಗದ ತುಳು ಧ್ವಜನ ಪಾರಾವನ ಮುಖೇನ 13 ದಿನದ ಸ್ವಾತಂತ್ರ್ಯ ಆಚರಣೆ ಮಲ್ಪೇರು ಕೆಲವು ಜನ 12 ಅವು ಹಾಲೇರಿ ಧ್ವಜ ಅಂಚೆ ಇಂಚ ಅಂದು ಅಂಡ ವಾ ಕಾರಣಗಳ ಹಾಲೇರಿ ಧ್ವಜ ಪಣಪನಕ್ಕೆ ನಂಗೆ ದಾಖಲೆ ಪಣಪನವು ಲಿಖಿತವಾಯಿನ ತಿಕ್ಕುಜಿ ಆಂಡ ನಮ್ಮ ತುಳು ಧ್ವಜ ಕೇಪುಳ ರಂಗದ ಸೂರ್ಯಚಂದ್ರ ಎತ್ತಿನ ಧ್ವಜ ಅಂದು ಪಣ್ಣುಳಿದಾಯ ಪಣಪಿನ ಕೆಂಡ ಮುಲ್ತ ಮಾತ ದೈವಸ್ಥಾನುಡು ನಮ್ಮ ಧ್ವಜಾರೋಹಣ ಮಲ್ಪುನು ಆ ಕೇಪುಳ ರಂಗದ ಸೂರ್ಯಚಂದ್ರ ಎತ್ತಿನಂಚೆತ್ತನ ತುಳು ಧ್ವಜ ಇನಿ ತ್ರಿವರ್ಣ ಧ್ವಜ ಮಲ್ಪಡ್ಡ ಪೂರ್ವಗೆ ಐಟ ಸೂರ್ಯಚಂದ್ರ ಎತ್ತಿನಂಚೆತ್ತನ ಕೆಂಪು ರಂಗದ ಒಂಜಿ ಧ್ವಜತ ನಿರ್ಮಾಣ ಆತನಂಚೆತ್ತನ ಒಂಜಿ ಹಂತ ನಮಗೆ ತುಯ್ಯರ ತಿಕ್ಕೊಂಡು ಅಂಚಾಯಿ ನಡೆದ ಅವರ ಆ ತುಳು ಧ್ವಜನು ಏರಾದು 13 ದಿನ ಸ್ವಾತಂತ್ರ್ಯ ಒಂಜಿ ಮಲ್ತಿನಪಗ ಸ್ವಾತಂತ್ರ್ಯ ಆಚರಣೆ ಮಲ್ತಿನಪಗ ಬ್ರಿಟಿಷರ ಶಸ್ತ್ರ ಸಜ್ಜಿತರಾದ ಬತ್ತದ ಏರೆ ಪೂರ ಈ ಪೊರಂಬಾಟ ಮಲ್ತಿರ ಅಕ್ಲಿನ ಪೂರ ಬಂಧನ ಮಲ್ಪೇರು ಅಕ್ಲಿನ ಕರ್ಫ್ಯೂಲ್ಗೆ ಬಾಡುವೆರು ಅಕ್ಲಿಗೆ ಗಲ್ಲು ಶಿಕ್ಷೆ ಘೋಷಣೆ ಮಲ್ತೇನೆ ಮಾತ್ರತ್ತೆ ನಮ ಇತ್ತ ಎಂಚಿನ ಬಿಕ್ಕೂರು ನಾಯಿಗೆರೆ ಕಟ್ಟೆ ಬಂದ್ಬನ ಇತ್ತ ಬಿಕರ್ನ ಕಟ್ಟೆ ಬಂದ್ಬನವು ಮೂಲತವಾದ ಬಿಕ್ಕೂರು ನಾಯಿಗೆರೆ ಕಟ್ಟೆ ಆದಿತ್ತಂಡು ಬಿಕ್ಕೂರು ನಾಯಿಗೆರೆ ನಮ್ಮ ಕುಡ್ಲ ವ್ಯಾಪಾರಿ ಕೇಂದ್ರ ಆದಿತ್ತಂಡು 7 ಆಲಪದೆ 4 ಆಲಪದೆ 5 ಆಲಪದೆ 9 ಬತ್ತನಕ್ಲೆಗೆ ಬೆಲ್ಲ ನೀರು ಕೊರ್ರೆ ಕಟ್ಟಿನಂಚೆತ್ತನ ಕಟ್ಟೆ ಅಂಚಿತ್ತನ ದಾನಿ ಆಯ್ನಂಚೆತ್ತನ ಬಿಕ್ಕೂರು ನಾಯಿಗೆರ್ನ ಪುದರ್ದ ಕಟ್ಟೆದಲ್ಪ ಮೊಗಲುವರ ಪಾತ್ರೆ ಕತೆ ಹಾಪುಂಡು 5 ಬೊಕ್ಕೋ ಬಂಗೇರ ಗುಡ್ಡೆ ಬನ್ಪನ ಜಾಗ ಇತ್ತ ಬಾಲಯೇಸುನ ಮಂದಿರ ಅಂದ ತೂಪ ಆ ಬಂಗೇರ ಗುಡ್ಡೆಡೆ ಮೊಗಲಿನ ಪೂರ ಗರುಪಾರ್ದ ಅಡ್ಡ ತಲಕೆ ಕಟ್ಟದ ಐತ ಮಿತ್ತ ಮಕ್ಕಳಿನ ಪೂರ ಸಾರ್ವಜನಿಕವಾದ ಗಲ್ಲಿಗೇರ್ಸವರೆ ಬೇತ ಕಡೆ ಕೆಲವು ಜನ ಗಲ್ಲಿಗೇರ್ಸತ್ತಿನಂಚೆತ್ತನ ನಿದರ್ಶನ ಉಂಡು ಮಕ್ಕಳಿನ ಪೂರ ಗಲ್ಲಿಗೇರ್ಸೈನ ಮಾತ್ರ ತಂದೆ ಆಕಲ ಪುನನು ಆಕಲ ಕುಟುಂಬದ ಮುಟ್ಟಂದಿನಲ್ಕ ಮಲ್ಪೇರೆ ಗಿಡಿಕುಲು ಪೂರ ತುಚಿ ತಿನ್ಪುನಂಚೆತ್ತನ ಕ್ರೌರ್ಯನು ಆಕಳು ಮೇಳೈಸಬೇರೆ ಆತ ಮಾತ್ರ ತಂದೆ ಸಲ್ಲೇಖನ ವೃತ ಮಲ್ತದೆ ಲಕ್ಷ್ಮಪ್ಪ ಬಂಗರಸೆ ಬಂದನಡಿತ್ತಿನಲ್ಪ ವಜ್ರು ನಿಂಗದ ಸೈಪೇರು ಆರ್ನ ಪುನಂದು ತುವಂದೆ ಆಕಳು ನೇಲಾದಿತ್ತೇರ ಆ ಕಾಲಡು ಬ್ರಿಟಿಷರು ಅಂಚಿತ್ತನ ಬ್ರಿಟಿಷರ್ನ ವಿರುದ್ಧ ಹೋರಾಟ ಮಲ್ತನಂಚೆತ್ತನ ಪೊರಂಬಾಟ ಮಲ್ತನಂಚೆತ್ತನ ಬಲಿದಾನ ಮಲ್ತನಂಚೆತ್ತನ ತುಳುವೆರೆ 1837 ಇಸವಿ ಏಪ್ರಿಲ್ 5 ತಾರೀಕು ದಾನಿ ಬಾವುಟ ಗುಡ್ಡೆಡಾನಿ ಧ್ವಜಾರೋಹಣ ಮಲ್ತದ ಸ್ವಾತಂತ್ರ್ಯ ಆಚರಣೆ ಮಲ್ತದಿತ್ತೇರೆ ಬಂದುಳೆ ಇತ್ತೆ ನಂಗೆ ಭಾರತಗೆ ಸ್ವಾತಂತ್ರ್ಯ ತಿಕ್ಕದಂಡು ಅಮೃತ ಮಹೋತ್ಸವದ ಸಡಗರ ಸಂಭ್ರಮಾಚರಣೆ ನಮ್ಮ ಉಲ್ಲ ಇನಿತ ದಿನ ನಮ್ಮ ಮಲ್ಪುಡಾಯಿ ನೀತು ನಮ್ಮ ಏರಾಯಿನಕಲು ದೇಶಗೂ ಬಡದ ಬಲಿದಾನ ಮಲ್ತದಿರ ತುಳುವೆರೆ ಕ್ರಾಂತಿಕಾರಿಯಾದ ಪೊರಂಬಾಟ ಮಲ್ತದಿರ ಅಂಚಿತ್ತಿನಕಲೆ ನೆನಪು ದಿಯನ್ನಂಡ ಮಾತ್ರ ನಮ್ಮ ಕೃತಜ್ಞರು ವಿಜ್ಜಿಂದಂಡ ನಮ್ಮ ಕೃತಜ್ಞರು ಅಂಚಾದ ಈ ಅಮೃತ ಮಹೋತ್ಸವದ ಸಡಗರ ಸಂಭ್ರಮಾಚರಣೆ ನನ್ನ ದುಂಬುದ ದಿನೊಕಲೆಡೆ ದುಶ್ಚಟ ಮುಕ್ತವಾಯಿನಂಚೆತ್ತನ ಭಾರತಾವಡು ಅನ್ಯಾಯ ಅನಾಚಾರ ರಾಹಿತ್ಯವಾಯಿನಂಚೆತ್ತನ ಭಾರತಾವಡು ಆತ ಮಾತ್ರ ತಂದೆ ಜಾತಿ ಸಂಘರ್ಷ ರಾಜಕೀಯ ಸಂಘರ್ಷ ನೆತ್ತ ಉಳಯಿಪ್ಪುನಂಚೆತ್ತಿನ ಈ ಪೂರ ಅನ್ಯಾಯ ಅನಾಚಾರ ಅಂತ್ರಟ ಆತ ಮಾತ್ರ ತಂದೆ ಕೊಲೆ ಸುಲಿಗೆ ವಂಚನೆ ದೌರ್ಜನ್ಯ
ಆ ನಮ ಬೊಕ್ಕೊಂಜಿ ಒರುಟು ನಮ ತೂಪುಣ ನಂಡ ನಮ ಓಲು ತುಳ್ಳ ಲಂಚ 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 ಪಣಪನಂಚೆತ್ತನ ಸ್ಥಿತಿ ಭ್ರಷ್ಟಾಚಾರ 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 ಪಣಪನಂಚೆತ್ತನ ರಕ್ಕಸೆ ಒಂದು ಪುರ ನಾಶ ಆವಿಡೆ ತನ್ಮುಖೇನ ದುಂಬುದ ದಿನಕುಲಿಡೆ ಈ ನೆಲತ ಭಾರತ ದೇಶದ ಪ್ರತಿ ಒಂಜಿ ಪ್ರಜಲ ಅಕುಲು ಸಮಸ್ತ ಜಗತ್ತಿಗೆ ಭಾರತ ಪಣಪನವು ಜಗತ್ತದ ದೇವರ ಕೋಣೆ ಪಣಪನಲ್ಕ ನಮ್ಮ ಮಾತಿರ್ಲ ಸುರುಕ್ಕಾದ ನಮ್ಮ ಇಲ್ಲು ಶುದ್ಧ ಮಲ್ತೊಣಗ ಐಡೋಕ ನಮ್ಮ ಗ್ರಾಮ ಶುದ್ಧ ಆಪುಂಡು ಐಡೋಕ ನಮ್ಮ ರಾಜ್ಯ ಶುದ್ಧ ಆಪುಂಡು ಐಡೋಕ ನಮ್ಮ ದೇಶ ಶುದ್ಧ ಆಪುಂಡು ಐಕಬೋಡಾದು ಅಪ್ಪ ಭಾರತೀನ ಮೋಕೆದ ಜೋಕುಲು ನಮ ಅಪ್ಪೆ ಭಾರತಿಗೆ ಪಾದ ಕಾಣಿಕೆ ಕೊರಡಾಯಿನಿ ಅಪ್ಪೆ ಭಾರತಿನ ಪಾದ ತಾಮರಿಡು ನಮ ವಿಶೇಷವಾದ ಇಂಚಿತ್ತಿನ ದುರ್ಬುದ್ಧಿಲಿನ ಬುಡ್ದು ನಮ್ಮ ಮಾತೆಲ್ಲ ಒಗ್ಗಟ್ಟಾದೆ ಅಪ್ಪೆ ಭಾರತಿನ ನೆಂಪು ಮಲ್ಪುವ ದೇಶಗ ಬೋಡಾದೆ ಬಲಿದಾನ ಕೊರನಕಲ್ನ ಬಗೆಟ್ ಏಪಲ ನಿತ್ಯ ಚಿಂತನೆ ಮಲ್ಪುವ ಪಣಪನ ಚಿತ್ತನ ಸಂಕಲ್ಪದೊಟ್ಟಿಗೆ ಈ ಒಂದು ಶ್ರೇಷ್ಠವಾಯಿನ ಚಿತ್ತನ ಭಾರತದ ಅಮೃತ ಮಹೋತ್ಸವದ ಸಡಗರ ಸಂಭ್ರಮಾಚರಣೆನ ನಮ್ಮ ಮಾತೆಲ್ಲ ಆಚರಣೆ ಮಲ್ಪುಗ ಬೋಲೋ ಭಾರತ್ ಮಾತಾ ಕಿ ನಮ್ಮ ಮಾತೆಲ್ಲ ಕುಡರ ಬನಡು ಅಪ್ಪೆ ಭಾರತಿಗೆ ತುಳುವಪ್ಪೆಗೆ ಸ್ವಾತಂತ್ರ್ಯ ಹೋರಾಟಗಾರರಿಗೆ ಮಾತೆರೆಗಳ ಸೊಲ್ಮೆಲವು.